ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಎಟ್ಟಿದ ಬಿರಿಯಾನಿ ಇಂಚು ಮನ್ಪುನು ತೂಕ ಮೂಲೊಂಜಿ ಅರ್ಧ ಕಿಲೋ ಎಟ್ಟಿದೆ ತಂದು ಕ್ಲೀನ್ ಮಂತು ದೀತೆ ಐಕೊಂಚೂರು ಅರ್ಧ ಚಮಚದಾತು ಮಂಜಲ್ ತೊಡಿ ಒಕ್ಕೊಂಚೂರು ಉಪ್ಪು ಪಾಡ್ದು ಒಂಜಿ 10 ನಿಮಿಷ ದಿವೊಂದುಲ್ಲ. ಏರಂಡಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಹೊಸತು ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತುಂಡೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ಹಿಡಿಯೋ ನಿಕ್ಲಿ ಬರ್ಪುಂಡು. ಇತ್ತೆ ನೆಕ್ಕೊಂಚಿ ಮಸಾಲ ರೆಡಿ ಮಲ್ತು ನೋಡು. ನಮ್ಮ ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ಗೆ ಒಂಜಿ ನೀರುಳ್ಳಿದೆ ತೊಂದ ನೀರುಳ್ಳಿ ಮಲ್ಲ ಬುಡ್ಚು ಎಲ್ಲಿಯಲ್ಲ ಯಾವು ಬೊಕ್ಕ ಒಂಜಿ ಗೆಡ್ಡೆ ಬೆಳ್ಳುಳ್ಳಿ ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ ಬೊಕ್ಕ ಒಂಜಿ ಅರ್ಧ ಮುಷ್ಟಿದಾತು ಯಾವು ಪುದೀನ ಜಾಸ್ತಿ ಪುದೀನ ಬುಡ್ಚಿ ಬೊಕ್ಕ ಒಂಜಿ ಪುಂಡಿದಾತು ಕೊತ್ತಂಬರಿ ಸೊಪ್ಪು ನಿಕ್ಲಿ ಖಾರ ಜಾಸ್ತಿ ಬೋಡಂಡ ಕಾಯಿ ಮುಂಚೆ ಒಂಚೂರು ಜಾಸ್ತಿ ಪಾಡೋನ್ಲೆ. ಈ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಆಯ್ಬೊಕ್ಕ ಐಕೊಂತೆ ನೀರು ಪಾಡ್ದು ನೈಸ್ ಅದು ಕಡಿಯೋಡು. ಏರೆಗಂಡಲ ನಮ್ಮ ಚಾನಲ್ ವಿಡಿಯೋ ಹೆಲ್ಪ್ ಆಂಡ ಶೇರ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಮಸ್ತ್ ನೀರು ಪಾಂಡ ಬಿಡ್ಚು ಚೂರು ನೀರು ಪಾಂಡೆ ಯಾವು ಬೊಕ್ಕ ಈ ಎಟ್ಟಿ ಬಿರಿಯಾನಿನ ಬೇಗನೆ ಮನ್ಪುಲಿ ಈಸಿಯಾದೇ ಮನ್ಪುಲಿ. ಈ ತಂಡೆ ಯಾವು ಇತ್ತೆ ಒಂಜಿ ತೋಪುನೆ ನಾನು ಗ್ಯಾಸ್ ತಮ್ಮ ಎತ್ತಿತ್ತೆ ಐಕೊಂಜಿ ರಡ್ಡೇದು 3 ಚಮಚ ಎಣ್ಣೆ ಪಾಡ್ದೆ. ಇತ್ತೆ ನಮ್ಮ ಬಿರಿಯಾನಿಗೆ ಪಾಡ್ನ ಮಸಾಲ ಸಾಮಾನು ಪಾಡೋನುಡು. ರಡ್ಡು ತುಂಡು ಚಕ್ಕೆ, ರಡ್ಡು ಲವಂಗ, ಒಂಜಿ ಏಲಕ್ಕಿ, ಒಂಜಿ ಪಲಾವ್ ಎಲೆ, ಚೂರು ಶಾಜೀರಿಗೆ, ಬಡೆ ಸೊಪ್ಪು ಪೂರ ಪಾಡೊಂದೆ ಅವಿನ ಪೂರ ಎಣ್ಣೆಡೋರ ಫ್ರೈ ಮಂತು ನೋಡು. ಐತೊಟ್ಟಿಗೆ ನಾನು ಮಸಾಲ ರೆಡಿ ಮನ್ಪೆಲ್ಲ ಒಂಜಿ ನೀರುಳ್ಳಿ ಪಾಡ್ದೆ. ಇತ್ತೆ ಮುಲ್ ಫ್ರೈ ಮನ್ಪುಲಾಗಲ್ಲ ಒಂಜಿ ನೀರುಳ್ಳಿ ಪಾಡೊಂದುಲ್ಲೆ ಅಂಡ ನೀರುಳ್ಳಿ ಪಾಡ್ದು ಅವನ ಶೋಕ್ ಮಂತ್ ಎಣ್ಣೆ ಫ್ರೈ ಮನ್ಪುಡು. ನಾವು ನಿಕುಲು ನೀರುಳ್ಳಿ ಎಣ್ಣೆಡಿಯತ್ ಫ್ರೈ ಮನ್ಪೊರ ಆತು ರುಚಿ ಆಪುಂಡು ಬಿರಿಯಾನಿ. ನೀರುಳ್ಳಿ ಶೋಕು ಫ್ರೈ ಆಯ್ಬೊಕ್ಕ ನಮ್ಮ ಕಡೆ ದೀತಿನ ಕಾಯಿ ಮುಂಚಿದ ಮಸಾಲ ನಿನಕ್ಕೆ ಪಾಡುಡು ಅಂಡ ಮಸಾಲ ಪಾಡುಂಡಲ್ಲ ಒಂಜಿ 2 ನಿಮಿಷ ಅಂಡಲ ಎಣ್ಣೆ ಫ್ರೈ ಮನ್ಪೊಡ್ದೆ ಬಂಡ ನಮ್ಮ ಕೊತ್ತಂಬರಿ ಪುದೀನ ಪೂರ ಪಜ್ಜಿ ಪಾಡ್ದಿನ ಇಟ್ಟ ಹತ್ರ ಆಯ್ತಾ ಪಜ್ಜಿ ವಾಸನೆ ಪೋಡು. ಈ ಮಸಾಲನ್ನು ಮಾತ್ರ ಶೂಪ್ ಮಂತ್ ಫ್ರೈ ಮಂತು ನೋಡು. ಮಸಾಲೆ ಶೋಕು ಫ್ರೈ ಆಯ್ಬೊಕ್ಕ ನಮ್ಮ ಉಪ್ಪುಡು ಮಂಜಲ್ ತೊಡಿಡು ಮಿಕ್ಸ್ ಮಲ್ದಿನ ಎಟ್ಟಿ ನೆಕ್ ಪಾಡುಡು ಅವಿನೊಂದು ಸರ ಶೋಕ್ ಮಂತ್ ಮಿಕ್ಸ್ ಮಲ್ತು ನೋಡು. ಮಿಕ್ಸ್ ಮಲ್ತು ಆಯ್ಬೊಕ್ಕ ಐಕೊಂಜಿ ಅರ್ಧ ಗ್ಲಾಸ್ ನೀರು ಪಾಡ್ದು ಒಂಜಿ 5-10 ನಿಮಿಷ ಮುಚ್ಚಲ ಮುಚ್ಚಿದು ಬೇಯ್ಪೋಡವಿನ ಅವು ಶೋಕು ಬೇಯೋಡು. ನಮ್ಮ ನುಪ್ಪು ಅರಿತೊಟ್ಟಿಗೆ ಬೇಯ್ಯರೆ ಬಿಡ್ರೆ ಬೆಳ್ಳಿ ಅದಕ್ಕೋಸ್ಕರ ದುಂಬೆ ಬೇಯ್ಪವ ನೋಡು. ನಮ್ಮ ಮಂಜಲ್ದ ಪುಡಿ ಪಾಡ್ದಿನಿಟ್ಟಾದ್ರ ಎಟ್ಟಿದಲ್ಲ ಬಿರಿಯಾನಿ ಸ್ಮೆಲ್ ಬರ್ಪುಜಿ. ಮುಚ್ಚಲ ಮುಚ್ಚಿದು ಬೇಯ್ಪಾಯ ಒಂಜಿ 10 ನಿಮಿಷ ಆಂಡು ಇತ್ತೆ ತೆತ್ತು ತೋಜೊಂದುಲ್ಲ ಎಟ್ಟಿ ಶೋಕು ಬೇಯ್ದುಂಡು. ನೆಕ್ಕೊಂಚೂರು ಉಪ್ಪು ಪಾಡೋನು ಏನು ಉಪ್ಪು ತೂತು ಪಾಡೋನ್ಲೆ ಕಮ್ಮಿ ಅಂಡ ಬೊಕ್ಕ ಲಾಸ್ಟ್ ಪಾಡೋನೊಲಿ ನಮ್ಮ ಎಟ್ಟಿಗೆ ಒಂಚೂರು ಉಪ್ಪು ಪಾಡ್ದ. ನಾನು ಮುಂದೊಂಜಿ ಅರ್ಧ ಕಿಲೋ ಬಾಸ್ಮತಿ ರೈಸ್ ತೊಂದೆ ಅವಿನ ದಿಕ್ಕದು ನಾನು ನೀರಿಡು ಬುದುಲೆರ ಪಾಡ್ದೆ ಒಂಜಿ 10 ನಿಮಿಷ. ಒಂಜಿ ಲೋಟೆ ಅರಿಕ್ 2 ಲೋಟೆದ ನೀರು ಪಾಡೊಂದುಲ್ಲೆ ನಾನು 2 ಲೋಟೆ ಅರಿಕ್ 3-6 ಲೋಟೆ ನೀರು ಪಾಡ್ದೆ. ದೇಬಣ್ಣ ಒಂಜಿ ಅರ್ಧ ಲೋಟೆ ನೀರು ಎಟ್ಟಿ ಬೇಯ್ನಾಗ ಪಾಡ್ದೆ ಅದಕ್ಕೋಸ್ಕರ ಒಟ್ಟು 2 ಲೋಟೆ ನೀರಿಗೆ 4 ಲೋಟೆ 2 ಲೋಟೆ ಅರಿಕ್ 4 ಲೋಟೆ ನೀರು ಪಾಡ್ಲೆ ಕಾಂಡು ಅಂಡ ನೀರು ಮಾತ್ರ ಶೋಕು ಕೊಜ್ಜುಡು. ಇತ್ತೆ ನೀರಿಡು ಉಪ್ಪುದ ಅಂಶ ಕಮ್ಮಿ ಉಂಡು ಅದಕ್ಕೊಂಚೂರು ಉಪ್ಪುನ್ಲ ಪಾಡೊಂದುಲ್ಲೆ.
ದೇಪಂಡ ಪಕ್ಕ ಉಪ್ಪು ಕಮ್ಮಿ ಆಪ ಇಕ್ಕು. ಈ ನಮ್ಮನೆ ನೀರು ಕೊದ್ದಿ ಬೊಕ್ಕ ಯಾನು ಬೊದುಲೆರೆ ದೀತಿನ ಅರಿನು ಪಾಡೊಂದುಲ್ಲ ಯಾನು. ಅರಿ ಪಾಡ್ದಾಯ್ ಬೊಕ್ಕ ಒಂಜಿ 5 ನಿಮಿಷ ಏನು ಮುಚ್ಚಲ ಮುಚ್ಚಿದೆ ಬೇಯ್ಪೋವೆ ದಾಲ ಉರ್ಕರ್ಜಿ ದೇಪಂಡ ನಿಕ್ಕ ನಮ್ಮ ಆಯಿಲ್ ಅಂಶ ಪಾಡ್ದಿನೆಟ್ಟ ಹತ್ರ ಉರ್ಕರ್ದು ಪಿದಾಯ ಗುಪ್ಪುಜಿ ಇತ್ತೆ 5 ನಿಮಿಷ ಬೇಯ್ಪಾವೆಂಚ. ಇತ್ತೆ 5 ನಿಮಿಷ ಆಂಡ್ ನಿಕ್ಲೆ ಮುಚ್ಚಲದಿತ್ತು ತೋಜೊಂದುಲ್ಲೆ ಆರಿಲ ನೀರ್ಲ ಒಂಜಿ ಅದ ಬೈದುಂಡು ಯಾವುಜಿ ನನ್ನಲ ನೀರ್ದ ಪಸ ಕಮ್ಮಿ ಆವಡು ಅದಕ್ಕೋಸ್ಕರ ಒಂಚೂರು ಓಪನ್ ದಿದೆ ಬೇಯ್ಪೊಂದುಲ್ಲೆ. ಇತ್ತೆ ನಿಕ್ಕುಲು ವೀಡಿಯೋಡು ತೂವೊಂದುಲ್ಲರು ನೀರ್ದ ಪಸೆ ಕಮ್ಮಿ ಆವೊಂದು ಬೈದುಂಡು ಐಕೆ ನಾನು ಚೂರು ಗರಂ ಮಸಾಲ ಪಾಡೊಂದುಲ್ಲೆ ನಿಕ್ಲೆ ಇಷ್ಟತ್ತನ ಕೊತ್ತಂಬರಿ ಸೊಪ್ಪುಲು ಇತ್ತೇನೆ ಪಾಡೊನೊಲಿ. ಇತ್ತೆ ನೀರ್ದ ಅಂಶ ಕಮ್ಮಿ ಆದು ಅರಿ ಮಿತ್ತು ಬೈದ ಲೆಕ್ಕ ತೋಜುಂಡು. ಇತ್ತೆ ನಮ್ಮ ನೆಕ್ಕ ಮುಚ್ಚಲ ಮುಚ್ಚಿದು ಗ್ಯಾಸ್ ತ ಮಿತ್ತು ಒಂಜಿ ಕಾವಲಿ ದಿವೊನುಡು ಐಕೆ ಕಾವಲಿ ಗ್ಯಾಸನ್ನು ಮಾತ್ರ ಮೆಲ್ಲದಿದ್ದು ಐತ ಮೇಲಿಗೆ ಒಂದು ನಮ್ಮ ಬಿರಿಯಾನಿ ಮಂದಿನ ತೋಪೊಂದಿಕ್ಕ ಐತ ಮೇಲೆ ಒಂಜಿ ಮುಚ್ಚಲದಿದ್ದು ಐತ ಮಿತ್ತೊಂಜಿ ಭಾರವಾಯಿನ ಕಲ್ಲುಂದು ದಿವೊಂದುಲ್ಲೆ ಇಂಚ ದೀದು ನಮ್ಮ ಒಂಜಿ 15 ನಿಮಿಷ ಬಿಡೋಡು. ಇತ್ತೆ ಕಾವಲಿ ದೀತೆ ಗ್ಯಾಸ್ ಮಾತ್ರ ಮೆಲ್ಲ ದೀತೆ ಆನೈಟ್ ಐತ ಮಿತ್ತು ತೋಪು ದಿಯೆ ಐಕೊಂಜಿ ಕಲ್ಲು ದಿವೊಂದುಲ್ಲೆ. ನಿಕ್ಲಿಗೆ ದಾದಾಂಡಲ ನಮ್ಮ ಮಲ್ದಿನ ಎಟ್ಟಿದ ಬಿರಿಯಾನಿ ಇಷ್ಟ ಅಂಡ ಲೈಕ್ ಮನ್ಪುಲಿ ಅಂಚೆನೆ ಎರಡ ಪೊಸತ್ತು ಎರಡ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತೊಂಡ್ಲಿ ಅಂಚೆನೆ ಶೇರ್ ಮನ್ಪುಲಿ. ಇತ್ತೆಂಜಿ 15 ನಿಮಿಷ ಆತನು ನಿಕ್ಲು ವೀಡಿಯೋಡು ತೂವೊಂದುಲ್ಲರು ಇಂಚ ನಮ್ಮ ಎಟ್ಟಿದ ಬಿರಿಯಾನಿ ಉದುರಾದ ರೆಡಿ ಆತನಂದು. ನಿಕ್ಲು ನೆಕ್ಕ ಬೊಡ್ಡ ರಾಯ್ತಲ ಮಲ್ತೊನೊಲಿ ನಮ್ಮ ರಾಯ್ತ ಮನ್ಪುನದಲ್ಲ ವೀಡಿಯೋಡು ತೋಜದು ಚ ಇದು ಶೋಕು ಉದುರಾತನು ನನ್ನ ಚೌಲಿ ಆಯ್ಬಕ್ಕ ಕೂಡ ಉದುರಾಪುಂಡು ನೀರೊಂಜಿ ಕರೆಕ್ಟ್ ಪಾಡಿ ಉಂಡಲ್ಡ ಅಂಡು ತುಯ್ಯರತ ಎತ್ತು ಈಸಿ ಮೆಥಡ್ ನಮ್ಮ ಎಟ್ಟಿದ ಬಿರಿಯಾನಿ ಮಂತಂದು. ಈ ವಿಡಿಯೋನು ನಿಕ್ಲು ತೂಯಿನೇಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದ.